ಬಸ್ ಕೊರಿಯರ್ ಪೆಟ್ಟು ಬಾರಿ ಮೀನಿಲ್ಲ, ಮಾರಿ ಮೀನಿಲ್ಲ. ಮೂರು ಉಂಡು ಹಾಕಿನ ಮಂಡೆ ತುಂಡೆ ಮಾಡ್ತೆ ಬಾರ್ದು ಬಾರ ಸಮಾಲ್ಪನ ಬ್ಯಾಲಿನ ಹೆಚ್ಚು. ಅಲೇ ಗೈಸ್. ಗಾಯ್ಸ್. ಒಂದು ಮುಗುಡು. ಛ, ಕುರಂಜಿ ಹಾಕಿ. ಎಸ್, ಮುಗುಡು ಮೀನ್ ತೋಲಿ. ಅಲ್ಲ ಅಲ್ಲ, ಮಡಿ ಮಡಿ, ಮೀನ್ ಮೀನ್, ಮುಗುಡು ಮುಗುಡು ಮುಗುಡು. Hi guys, welcome back to the angler on board YouTube channel. ಇನ್ನು ಕೊಡೋರ ಬೆಂಜಿ ಹತ್ತರ ಹೋಯ್ದ ಅಂಚನೆ ಸ್ವಲ್ಪ ಎದುರುಡು ಪೋಂದುಲ್ಲೇರು. ಎಕ್ಕಡ ಮಧ್ಯಾಹ್ನ ಹೊರತು ಒಂಜಿ ಎಡ್ಡೆ ಬರ್ಸಬಹುದು. ನಂಚರ ತೋಡು ಪೋಯ್ದ ಕೆಲವು ದಿನ ಮಾತ್ರ ಒಂಜಿ ರಡ್ಡಾರ ಬತ್ತನ್ ತೋಡು ಪೋಂದೆ. ತುಕ ಏನ ಪೂರ ತಿಕ್ಕು ನಾನು ಜಿಂಜಿಲ್ ತಿಕ್ಕು ಮಾತ್ರ ನೀರಿತ್ತಿನ ಒಂಜಿ ಗ್ಯಾರಂಟಿ ಉಂಟು. ಅಂಚನೆ ಮೀನು ಗಿನಿ ಇಲ್ಲ ಅಂತಕ ಬೊಯ್ದನ ತಕ. ಈ ಸಲ ಉಬ್ಬರ್ ಪೂರ ಅಂತ ಡೌನ್ ಆತನು. ಅಂಚರ ಅದು ಮೀನು ಪೂರ ಕಮ್ಮಿ ಬಂಡ ಬರ್ಸ ಪೂರ ಸಮ ಕಟ್ಟು ಬೊಯ್ಜಿ. ಅಂಚರ ಅದು ಉಬ್ಬರ್ ಕಮ್ಮಿ. ತುಕ ಜಂಜಿಲ್ ಅನ್ನೋದು ತಿಕ್ಕುವ ಅಂಚೆ ಮೀನು ತಿಕ್ಕುವ. ಎಕ್ಕಡ ಒಂಜಿ ಬರ್ಸ ಹೋದುಂಡು ಪೋಯಿಸೆ. ಕಾರ್ದಡಿ ಪೂರ ಬಾರಿ ಬಲ್ಲೆಣ್ಣು ಬಲ್ಲೆಡ್ ಪೂರ ನುರ್ತೊಂದು ಪೂರ ಪೋಂದುಲ್ಲೇರು. ಜಂಜಿ ಬರ್ತಾರೆ ಎದುರು ಸರ್ತ ಬರ್ರ ಬೊಯ್ದಿರು. ತಾದಿ ಗೊತ್ತು ಜಿಗಿತ್ಸ ಮೂಲು ಬತ್ತದ ಬಲ್ಲೆ ಬುಳಿ ಗೊತ್ತು ಕಾರ್ ಗಂಟು ಮುಟ್ಟ ಬಲ್ಲೆ. ಸಂಚೆ ನಿಗಲೆ ಒಂದು ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಾತ್ರ ಶೇರ್ ಮಲ್ಪಲೆ. ಮಸ್ತ್ ಜನ ವೀಡಿಯೋ ತೂಪೀರ್. ಅಂಚೆ ಸಬ್ಸ್ಕ್ರೈಬ್ ಮಲ್ಪುಜೇರ್. ಒಂಜಿ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲಿ. ನನ್ನ ಎಡ್ಡೆ ಎಡ್ಡೆ ವೀಡಿಯೋ ಬರ್ಪುಂಡು ಉಬಾರ್ದ ಪೂರ. ತೂಕ ಬರ್ಸ ಆತನ ತೋಡ್ದಲ್ಪ ಬತ್ತ ತೋಡು ಅಂತೆ. ನೀರು ಲೈಟ್ ಕಲಡ್ ಕಲಡುಂಡು. ಕಂಡದ ನೀರು ಬರೋದುಂಡು. ಅಂಚಾರದ ಕಲಡುಂಟೆ. ಪೊಯ್ ಏನೋ ಉಲ್ಲ ನಾನು ತೋಜೆ ಒಂದಲ್ಲ. ಒಟ್ಟು ನೀರು ಭಯಂಕರ ಸ್ಪೀಡ್ ಉಂಡಿ. ಮೀನು ಇಪ್ಪದುಲೆ. ಓ ಹಾಂ, ಎಸ್, ಮುಲ್ಪ ಒಂಜಿ ಎಂಜಿನ್ಗೆ ಪತ್ತು ಪತ್ತು ತಾದಿ ಒಂದು ಗಾಡಿ ಬರ ತಿಂಗಿ ದೆಕ್ ಬೋಣಿ. ಏನಿ ಮೊರಾಣಿದ ಚೀಲ ಅಂಚನೆ ದೀತೀರು ಮತ್ತೆ. ನೆಟ್ಟು ಪೋಪಿಲಕ್ಕ ಇಜ್ಜ ಸಲೊಂದು ಎಂಜಿನ್ಗೆ ಸಕ ನನ್ನ ಕೈಟೆ ಬಾತದ ಬಾತವು ಪೂರ ಮಿತ್ತರುಲ್ಲಿ. ಆಯ್ನ ಲೈಟ್ ಓಲ್ ತೋಜವನು. ಓಲ್ ವಾಸದ ಬಾತಲ್ಲ. ಹಾಂ, ಗೆಂಜಿ ಕೈಟ್ ಪತಾರೊಂದುಲ್ಲೆ ಅక్కడ ಪತ್ತಿನ ಅಂಚನೆ ಮತ್ಲೆ ತುಕ ಲೈಟ್ ಲೈಟ್ ಗೆಪ್ಪಿ. ಹಾಂ, ಪೊಯ್ ಪೊಯ್. ಆಲ ಕಡೆ ಬಾರಿ ಇರ್ಬೋದು ನೀ ತುದೆಟ್ಟು. ಆ ಬರ್ಲಿ ಬಲ್ಲೆ ಅಲ್ಪ ಮಾರ್ರೆ. ಅಲ್ಲ ಅಲ್ಲ, ಮಡಿ ಮಡಿ, ಮೀನು ಮೀನು, ಮುಗುಡು ಮುಗುಡು ಮುಗುಡು. ಮುಟ್ಟಿ ಗೆತ್ತಿದ್ವಲ್ಲಿ. ಸ್ವಲ್ಪ ಮೀನುಂಡು ನಿಗಲ ಕೈಟ್ ಕತ್ತಿಂದ ಎದುರು ಎದುರು ಬೆಲೆ ಒರಿ ಎದುರು ಬೆಲೆ ಅಂಚೆ. ಬಸ್ ಕೊರಿಯರ್ ಪೆಟ್ಟು ತಾಗಜಿ ಮಾತ್ರ. ಇಜ್ಜಿ ಎದುರು ತಾಗದು. ಕೈ ಬಡ್ಲೆ ಕೈ ಬಡ್ಲೆ. ಅಲ್ಲಿ ಉಂಡಾ ತುಕ ಮುಲ್ತಜ್ಜಲ್ಲ ಮುಲ್ತಜ್ಜ. ಎಸ್, ಮುಗುಡು ಮೀನು ತೋಲಿ. ಮುಗುಡು ಮುಗುಡು ಮುಗುಡು. ಅಂಚನೆ ಬತ್ತಲೆ ಅಂಚನೆ ಚೂರು ಇಂಚೆ ಬತ್ತಲೆ. ಹಾಂ, ಮೀನು ಜಂಜಿ ಅಂತ ತಿಕ್ಕಿಜ್ಜಿ. ಒಂಜಿ ಮೀನು ಅಲ್ಲಿ ತಿಕ್ಕಂದು ಜಂಜಿ ರಡ್ಡು ತಿಕ್ಕದಂದೆ. ಮೀನುಲ್ಲ ಮಾತ್ರ ನೆಟ್ಟು ಅತ್ತ ಇಂಚಿನ ಬಲೆ ತಿರ್ತು ಬೈ ತಿರ್ತಿರು ಮಿತ್ತು ಬೈ ಕಲಡ ಆಪುಂಡತೋ. ಪಿರಾನ್ ಮೂಲೆ ಬೋಡು ನೆಟ್ಟೆ ಬೋಡು. ಓಯ್ ಓಯ್, ಮೂಲೆ ಇಡಿ ಇಡಿ ಇಡಿ. ಅಂಚು ಕಂಡ ಕಂಡ ತಿರ್ತು ತಿರ್ತು ತಿರ್ತು. ಬಾರಿ ಮೀನಿಲ್ಲ, ಮಾರಿ ಮೀನಿಲ್ಲ. ಓಲ್ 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 ಓಲ್. ತಿರ್ತು ಬೋಲಿ ತಿರ್ತು ಬೋಲಿ ಕಮ್ಮಿ ನೀರು ಬೋಲಿ. ಓಮುಲ್ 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 ಓಮುಲ್. ಅಲ್ಲ ಅಲ್ಲ ಮಿತ್ತು. ಈ ರೈಟ್ ತಿರ್ತು ಬರಿ, ತಿರ್ತುನ್ ತಿರ್ತುನ್. ಅವೆ ತಿರ್ತಿರು ಬರೋ. ಒಂದು ಸೆ ನೀರು ಪೂರ ಒಡೆ ಹೋಗ್ತು ಮತ್ತ ಓ ಕಟ್ಟಬಾಡ್ ನಿಜ್ಜ ಗಾಡಿ ಬರ್ಪುನ ಅಡೆ ಬರ್ಪುನ ಸೀದಾ ನೀರು. ಪೂರ ಕಾಂಕ. IT ತಿರ್ತು ಹೋತು, ತಿರ್ತು ಹೋತು. ಒಂದು ಹಾಕಿನ ತಿಕ್ಕಿದ್ದೆ ಮೀನು. ಶ ಕುರಂಜಿ ಹಾಕಿ. ತಕ ತಕ ಎಡ್ಡ ಕಿಜ ಮಾರ ಅಂಚಿನ ಹಾಕ್ಲಿ ತೂರಿ. ಹಾಂ, ಚೀಲ ಪಾಡೊಂದು ಬಾರಿ ಮೀನಿಲ್ಲ ಮಾತ್ರ. ಅಲ್ಲೊಂಜಿ ಬೇರೆ ಬೇರೆ ಮೀನು ಹಾಕೊಂಡಿಲ್ಲ. ಅಲ್ಲೊಂದು ಅಲ್ಲೊಂದು ಜನ ಹಾಕೊಂಡೊಂದು ಏನು ಮೀನಿ? ಏ ಮಲ್ಲ ಇಡೀ ಇಡೀ ಬತ್ತಲಿ, ಇಡೀ ಬತ್ತಲಿ. ಮುಗುರು ಮುಗುರು ಅಂಚನೆ ಬತ್ತಲಿ. ಮಲ್ಲ ಮೀಗುರು ಮೋರ ಸಿ ಆಲೆ ಕಡೆ ಮಿತ್ತು ಬಿಟ್ಟು ಪೋಂಡ ಮೀನುಲ್ಲ. ಎಂಕೆ ಜಪ್ಪು ಲೆಕ್ಕ ಜಾತ ನೀರು. ಅಲ್ಲ ಅಲ್ಲ ಅಲ್ಲ, ಸಚ್ಚಿಕ ಅಲ್ಲ ಕೊಲ್ದಿ ಸಾಯ್ದಿರವು. ಅಲ್ಲ ಅಲ್ಲ, ಅವತ್ತ ಓ ಎಡೇಲಿ ಎಡೇಲಿ. ಮುಗುರು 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 ಕೈಟ್ ಪತಾರಂದಿಲ್ಲ ಹಾಕದು. ಮಲ್ಲ ಮುಗುರು ಮಾತ್ರ. ಬಚ್ಚಿ ಕಿಂಜ ಕಲ್ಮರ ಬಚ್ಚಿ. ಅವು ಹಾಕ್ಲಿ ಹಾಕ್ಲಿ. ಮುಗುರು ಅಲ್ಲೇ ತಿರ್ತಿದ್ದು ಹಾಕ್ಲಿ. ಮುಗುರು ತೋಲಿ ಇಡೆಲ್ಲ ಗೆಪ್ಲೆ. ಒಂದು ಕಲ್ಮರ ಹಾಕಿ. ಅವು ತಿರ್ತುಲ್ಲ ಮರ ಅಲ್ಲಿ ಬಾರಿ ಬಲ್ತ್ಲೆ ಕಾಣಕ್ಕ. ಅಲ್ಲೇ ಗೈಸ್. ಗಾಯ್ಸ್. ಒಂದು ಮುಗುಡು. ಚಿರ್ಫಿರೋ ಅಲ್ಲಿಗೆ. ನೆತ್ತ ಹಾಕುದಾರೆ ಮುಗುಡು. ಅಲಂಜಿಂಡಿಗೆ ಕೊಡಂಜಿ ಮುಗುಡು. ನೀರು ಜಾಸ್ತಿ ಕಾಡ್ಲಕ್ಕ. ಭಾರಿ ಮುಗುಡು. ಮುಗುಡು ಎಷ್ಟಿಲ್ಲ ಮಾತ್ರ. ಹಾಂ, ಜಂಜಿ ಏನೈತೆ ಅಲ್ಲಿ ಬುಡೋಡ್ತಿ ಪೂರ ಹಾಕ್ಲೆ ಅಂಚಿ ಜಂಜಿ ಬತ್ತೀರಿ. ಬಾರ್ ಚೀಲ ಮುಗುಡು ಉಂಡು ಹಾಕಿನ. ಮಂಡೆ ತುಂಡೆ ಮಾಡ್ತೆ ಬಾರ್ದು ಬಾರ ಸಮಾಲ್ಪನ ಬ್ಯಾಲಿ ನೆಚ್ಚಿ ಮುಗುಡು ಲಾಲ ಕಮ್ಮಿ ನೀರುಡಿಲ್ಲ. ಬುಡ ಬುಡ ಜಾಕ್ ಹಾಕ್. ಬಾರಿ ಮೀನು ಹಾಕೊಂಡಿಲ್ಲ ಮಾತ್ರ. ಎಂಕ ನೀರು ಪೋಪುಲ ಕೆಜ್ಜಿ ಅಲ್ಲೇ ಕುಟೋನಿ. ಮಣಜಿಲತ್ತ ಏನು ಗೊತ್ತನಾ? ಅಲ್ಲ ದಕ್ಕಿನ್ ಒಲೋ ಅಲ್ಲೇ ಅಲ್ಲೇ ಆ ಪಜಿರ್ದಲ್ಪ ಕೋಡೆ ತುದೆ ನೀರು ಇತ್ತಿದ್ವಿ. ಅಂಚೆ ತುದೆ ಉಂಡು. ಅಂಚೆ ನಾವು ನೀರು ಕೆಲವು ಕಿಂಜ ಕಿಂಜ ಕಡಿ ಉಂಡು. ಅಂಚೆ ಪೂರ ಕಂಡಗ ಪೂರ ಬರ್ಪು ಮೀನು. ಪೂರ ಕಲರ್ ನೀರು ಬತ್ತಲಕ್ಕ ನಾವು ಕಂಡ ಪೂರ ಮೀನು ಬರಂದಿಲ್ಲ. ಅಂಚೆ ಎಂಕಲ್ ತೂ ಒಂದು ತೂರ ಸಿಕ್ಕೊಂದಿಲ್ಲ. ಎಕ್ಕಡೆ ಎಂಕ್ಲು ಮಿತ್ತು ಪೋನಾಗ ಕಂಡ ಅಡಿ ನೀರು ಇತ್ತಿಜ್ಜಿ. ಆಂಡ ನೀರು ಕೆಲವು ಆತು ಮೀನು ಅಂಚೆನಿಲ್ಲ. ಅಲ್ಲಲ್ಲ ಹಾಕೊಂಡಿಲ್ಲ. ಕಾಯ್ತಲ್ಬೋದು ವೀಡಿಯೋ ಮಲ್ಪರ ಒಂದಿಜ್ಜಿ ತೂಕ ಟ್ರೈ ಮಲ್ಪ. ಕಾಯ್ತಲ್ಬೋದು ವೀಡಿಯೋ ಮಲ್ಪನ. ಸ್ವಲ್ಪ ಒಂಜಿ ಮಲ್ಲ ಕಿಚನ್ ಉಂಡಿಗೆ ನೀರು ಜಾಸ್ತಿ ಇನ್ನು ಮಾತ್ರ. ಬುಡರ್ಚಿ ಮಾತ್ರ ಪಿರಾಡೆ ಬೋಲಿ. ಅವು ಒಡೆ ಒಪ್ಪನ ಅಡಿಗೆ ಬೋಲಿ. ಬಸ್ ಇನ್ನಿತ ಮೀನು ಬರ್ತದ ಉಂಡು. ಮೀನು ಮೀನು ಜಂಜಿ ಸಿಕ್ಕಿದ್ದೆ. ಮೀನು ಲಾಸ್ಟ್ ಸಿಕ್ಕಿದ. ನಾನು ಏರ್ ತಿಕ್ಕಿದ ನನ್ನ ಇಲ್ಲ ಓದ್ತಾ ಜವನೆಗಲಿ. ನೆಟ್ ಅಂತ ಉಂಟು. ನೆಟ್ ಅಂತ ಉಂಡಿಗೆ ಬೊಕ್ಕ ಓಲು ಒಂಚಿ ಐಟ್ ಅಂತ ಉಂಡಿಗೆ ಇಲ್ಲ ಓದ್ತು ನಾನು ಏತಿಕ್. ನಾನು ಕಂಡ ಕಂಡ ಲೈಟ್ ತೂಲೆ. ಅಲ್ಲ ಅಲ್ಲ ಅಲ್ಲ, ಪಂಡ ತುದೆಕ್ ನೀರು ವರನೆ ಬೋದು. ಅಂಚರ ಕಂಡ ಪೂರ ನೀರು ಪೊಗ್ಗೊಂದು ಮೀನು ಪೂರ ಅಂಚರ ಬಿಲ್ಲ. ಅಂಚರ ಬಾರಿ ಜನ ಉಲ್ಲೆರ್. ಇಲ್ಲ ಬತ್ತ ಸರ್ ಇನ್ನೇನು ಕಾಯಿ ನೆಟ್ ರಡ್ಡು ಉಂಡು ಬಂಡಾರ. ಲವಂಗ. ಜಂಜಿಲಿಜ್ಜ ಮೀನು ಸಿಕ್ಕದ ಮಾತ್ರ. ಜಂಜಿ ಏತ್ ಮೂಜಿ ಜಂಜಿಲಿಲ್ಲ. ಬೊಕ್ಕ ಮುಗುಡು ಅತ್ತಿ ಮಲ್ಲ ಕೊಡಂಜಿ ಮುಗುಡು ಕುಡಿತೀನಲ್ಲ. ಹಾಂ, ಮೂಜಿ ಮುಗುಡು ತೂರಿ. ಪೂರ ಕೆತ್ತಿನ ಅಂದೈಟ್ ಮಂಡೆ ಪೂರ ಕರ್ತ ಕರ್ತ ಪಾಡ್ದಿರು ಮಾರೆ. ದಾಲ ಇಜ್ಜಿ ಮಾತ್ರ. ಮೂಜಿ ಮುಗುಡು ಬೊಕ್ಕ ಪೂರ ಕಿಜನ್. ಸೊ ನಾನು ಒಂದು ವೀಡಿಯೋ ಹಿಡಿತೀನಿ, ನಾನು ನೆಕ್ಸ್ಟ್ ವೀಡಿಯೋ ಹಿಡಿತೀನಿ. ಗಂಟೆ take care, bye bye, see ya.